ಗಂಟೆ ಐನಾರಾಂಡ್ ಬಯ್ಯದ ವ್ಲಾಗ್ ಶುರು ಮಲ್ಪುಗ. ಬೊಲ್ಯ ಬೊಲ್ಯ ಕಲಿ ಬೊಲ್ಯ ತಾತ ಒಲ್ಲೆಲ್. ಗೈಸ್, ಹಲೋ ಗೈಸ್, ಗೈಸ್, ಏಪಲ ನಿಕ್ಲೆಗ್ ಡೈಲಿ ವ್ಲಾಗ್ ಬರ್ಚಿ, ಇನ್ನೊಂಚೂರು ಕಾಮಿಡಿ ವ್ಲಾಗ್ ಮಲ್ಪುಗ ಅಂದ್. They ಇರೆಗ್ ಅಯ್ಯೋ ಬೇ they ಅದು ಏ ರಾಂಡ ಲಕ್ಕ ಲಕ್ಕಲ ಬಿತ್ತಲು ಕ್ಲೀನ್ ಮಲ್ಪುನಕ್ಲೆ ನಿಕುಲು ತೂದಿಪ್ಪಾರು. ಈ ಸಾದಿ ಕ್ಲೀನ್ ಮಲ್ಪುನಕ್ಲೆನ್ ತೂದಾರ? ಸಾದಿ ಕ್ಲೀನ್ ಮಲ್ತದ 10 ಜನ ಪೋಣ ಪಂತಿರ ಬಾರಿ ಕ್ಲೀನ್ ಮಲ್ತೀರ ನೇರ ಪರೆಗೆಟ್ಟೆ ಆಯ್ರು ಆರೋಗ್ಯ ಸುಖ. ಅವು ಕೋಟದ ವ್ಲಾಗ್ ಇತ್ತು, ಏನಿಲ್ಲ ಕೂಡ ಸುಖ ಶಾಂತಿ ನೆಮ್ಮದಿ ಬೊರ್ಚಿ. ಪನ್ಪೇರು ನಿಜ ಪೂರ ಇಲ್ಲ ಅಡಿತು వచ్చిನ ಇಲ್ಲ ಇಪ್ಪು ನಾಲ್ಕು ಜನ ಮಾತ್ರ ತೂಪೇರ ಇಲ್ಲಿ ಸೋಕ ಆತನ ಇಲ್ಲಿ ಸೋಕ ಅಂದು ಒಂಜಿ 100 ಜನ ದಿನಕ್ಕೂ ಹೋಪೇರು. ಅತ್ ಇರೆಗ್ ಅಂಚಲ ಬೇಲೆ ಬೋಡಂಡು ಉಲಾಯಿ ಬೇಲುಂಡು ಅಂಕ್ ಕೊರ್ಪೆ ಅಡಿಪೆರ್ ಒರಸೆರ್ ಉಲಾಯಿ ಉಂಡು. ಉಲಾಯಿ ಏತ್ ಮಲ್ತಲ್ಲ ಆತೆ. ಎಂಜ? ಹಾ. ಬೈಕ್ ದೇವನ್ನ ಬುದುಕಲಾಗಿ ಹೊಡೀರು ಉಂತಾಲೇ ಅವೇ. ಎನ್ನೊಂದು. ನಂಬೆ ಓ ಓದು ಪೋ ಪೋ ಓದು ಬೊಕ್ಕ ಅಂದು ಓದುನು ಓದಿನ ತಿ ಊದಿನಿ ಯಾಂಕ್ ಪಾಕ್ ಎಂಕಲ ಬೆಚ್ಚ ಆಪುಂಡು. ಎಂಕ್ ಕಲ್ದಕ್ಕಿ ಐಕೆ ಅನ್ನು ನಂಗೆ ಕಲ್ದಕ್ಕಿ ಆಯೆ ಕಡ್ಲ ಐಕೆ ಅನ್ನು ಅದೇ ಉಳ್ಳೆ ಅರ್ಥ ಹೊಚ್ಚು ಜಾರ ಅದು ಇನ್ನು ದಾದ ನಿನ್ನ ಕಾಮಿಡಿ ಬ್ಲಾಗ್ ಮಲ್ಪುಗ ಅಂದುಲ್ಲೆ ಅನ್ನು. ಆ ಮಸ್ತ್ ದಿನ ಅಂಡು ತೆಲಿಪ ಅಂದೆ. ಎನ್ನ ಕಬೆ ಪೋಂಡಿಯಾ. ಇನಿ ಕಾಂಡ ದಾದ ಅನ್ಬಿ ಲಕ್ಕನಾಗ ಈ ಕಾಂಡ ಲಕ್ಕನ ದಾದ ಅಂಡು ಪನ್ ಆ. ಸೋಡ್ ನಾಕಲ ಪೆಟ್ಟ. ಅಸದ್ದ ತುಯ್ಯಾನ. ರಡ್ಡು ಜೋಕುಲು, ರಡ್ಡು ಜೋಕುಲು. ಓ ಈಗ ಸಾಲಿಯನ್ನ ಗಾಡಿ ಕೂಡ ಇಲ್ಲಿ ಉಂಟು ನೋಡು, ಕೊಂಡೋಗ್ಲಿಲ್ಲ, ಈ ಸೈಡ್ ಇಟ್ಟಿದ್ದಾರೆ. ಇಂದ ಇತ್ತೆಲ್ಲ ಉಂಡಿಯ ತೊಜಂಕ್ ನೇ ಮಲ್ಪುಡ ತೊಜಂಕ್ ಆ? ನಾನೇ ಹೋಗದಾದ ಪೆಲ್ತಡಿ ಬಾಡೋಡ ತೊಜಂಕ್ ಮಲ್ಪುಗ ಎಡ್ಡೆ ಉಂಡು. ಸೋನ ಕಕ್ಕುಸು ಕಕ್ಕುಸು ರಡ್ಡದೆ ತೊಜಂಕ್ ತಿಂದನ ಕಕ್ಕುಸು ರಡ್ಡದೆ ದಾಲ ಪನಾಡು ಯಾನ್ ರಡ್ಡು ತೊಜಂಕ್ ಮಲ್ಪೇನೆ. ಇಂದು ತೊಜ ನೇ ತೊಜಂಕ್ ಸಂಪ ಉಷ್ಣನ ಅಂದಿರ ಮಂಡೆ ತಂಪುಗೆ ಮಲ್ಪುಗ ಮಾತೆರ್ಲ ಆಟಿಡು ಮಲ್ಪುನು. ನಮ್ಮೊಂದು ಸೋನ ಕರಿದೋವಿಯ ನಿರ್ನಾಲನ they ಸೋನ್ ಉಂತುಲೆ ಉಂತುಲೆ ಬಲ್ಲೆ they ಇನ್ನು ಇರ್ನಾಲನ. ಆಟಿಯಲ್ಲಿ ವಿಶೇಷ ಅಂತ ಈಗ ಮಾಡಬಾರ್ದಂತ ಇಲ್ಲ. ಆಟಿಯಲ್ಲಿ ಅದು ಚಿಗುರುದಷ್ಟೇ ಅಲ್ಲ. ಆದ್ರೆ ಇಲ್ಲಿ ನೋಡಿ, ಇದು ಇದಾಗ್ಲಿಲ್ಲ, ಬೆಳ್ತೋಗ್ಲಿಲ್ಲ ಅದು. ಇಲ್ಲಾದ್ರೆ ಹೂ ಎಲ್ಲ ಬರ್ತದೆ. ನನ್ಗೆ ಗೊತ್ತಿಲ್ಲ, ನಾನು ಅದೇ ಇವ್ರ ಹತ್ರ ಕೇಳುದು ಈಗ ಮಾಡ್ಬೋದಾ ಅಂತ. ಎಳತ್ತು ಕಾಣ್ತಾ ಉಂಟು ಅದೇ. ಅದು ಆದಿತ್ಯವಾರ ಬೀಸ್ ರೋಡಿಗೆ ಹೋದ್ರೆ ಸೊಪ್ಪು ಸಿಗ್ತದೆ. ಇವತ್ತು ಎಲ್ಲಿ ಇಲ್ಲ. ಕಾಡಲ್ಲಿ ಸೊಪ್ಪು ಬೇಡ, ಇದು ನಮ್ಮ ಹತ್ತಿರದ ಸೊಪ್ಪು ಸಾಕು. ನೋಡಿ ನೋಡಿ. ಯಾವುದು ಪಾಲಕ ಮೆಂತೆ ಅಲ್ಲ? ಅವೇ ಅದು ಸಂಪತೆ ಉಷ್ಣತ ತಾರ್ಪನ್ ಪುರುಷ್ಣ ನೀರ್ ಪುಂಡಿಯ ಅಂದ್ ಆ ಅಂದ್ ಅಂದ್ ಆ ಅಂದ ಅವೇ ಸಂಪು ಎಂಕಲ ಸಂಪು ಒಂದು ಬಂತಿನ್ನಪ್ಪ ಮೇರು ಉಷ್ಣ ಬಂದೆನ್ನ ಅವೇ. ಆ ಅವೇ ಆಟಿಡ ಒಂಥರ ಚೀಪೆ ಚೀಪೆ ಅತೆ. ಆ ಮತ್ತೆ ಮಲ್ಲೇಜ್ ದಾದ ಮಲ್ಲೇಜ್ ಏರಾಣ ಡೈರೆಕ್ಷನ್ ಕೊರ್ಪೇರು ದಾದಾ. ನಾನು ಆಕ್ಚುಲಿ ಬತ್ತೀನಿ ತೊಜಂಕ್ ತಾನೆಂಕೆ ಎದುರು ತೊಜಂಕ್ ತೋಜು ನೈಕ್ ಬೊಕ ಅಂತ ಕೊಯ್ನಿ ದಾದೆ. ಯಾನ್ ಐಕ್ಯ ಪನ್ನ. ಹಾ. ರಡ್ಡು ಕಕ್ಕುಸುಲ ಇಂದು ಗುಡ್ಡೆ ರೀತಿ ಜಾಗ ಉಂಡು ಕೈಪುನು ಯಾನ್ ಐಕ್ಯ ಮನಿತಿಜಿ ಗೊತ್ತಿತ್ತು ನಂಗೆ. ಕೈಪೆಂದ ಈರ್ ಕೈಪೆಂದ ಪಂತು ಜಾರು ಪಂಡಾರ ದಾಯ ಪನ್ನೋಡು ಪಂಡ ನಿಕುಲ ತಿನ್ಪುನು ಪಂಡಿಜಿಂಡ ಹೆಂಗದಾನೆ. ದಾದ ಮುಲಿ ಮಾರೇಗಿ. ಪತೊನ್ಲೆ ಪಜಿರ್ ಪತೊನ್ಲೆ. ಬೇರೆ ಗಾನಲ ಪಂತಿ. ಆ, ಅಂದೆ ಅಂದೆ. ಪೆತ್ತ ಅಂದ. ಪೆತ್ತಗೆ ಎಂಜ ಅನ್ಪೇರು? ದನ ಕರು. ಅತ್ತಿಯೇ. ಕೌ. ಪೆತ್ತಗ ಎಂಜ ಅನ್ಪೇರಿಯೇ? ಪೆತ್ತ ಬೋರಿ. ಬೊ ಅತ್ತೆ, ಇರ್ ಮುಂದಕ್ಕೆ ಪತೊನ್ಲೆ ಪೆತ್ತಾಗ ಪಜಿರ್. ಅಲ್ಲ, ಇರಾಗ ಮದ್ರೆ ಹೆಂಗಿದೆ? ದೈ ಕಟ್ತು ದೀತೇರು ಗೇಟ್ ಅಲ್ಲ, ಗೇಟ್ ದಲ್ಪ. ಆ ಆ ಆ ಆಕಳು ಫೋಸ್ಕೊರ್ನ ಬಿಚ್ಚಾದಿ ಪೇರು ನೋಡು. ಆ ಆರವೆ ಪೆತ್ತಾಗ ಪಜಿರ್ ದೆಪ್ಪುನಿಗೆ ಓಲಾರ ಇವತ್ತು ಬಗ ಈ ನನ್ನ ಪಜಿರ್ ದೆಪ್ಪುರು. ವಿಡಿಯೋ ಯಾನ್ ಆ ಯಾನರ್ನ ಯಾನರ್ನ ವಿಡಿಯೋ ಅಲ್ಪ ನಾರು ವೈರಲ್ ಪಾಪ. ಅಲ್ಲೇ ಇರನ್ ಮಾತಿರ್ಲ ಪಾಪ. ಈ ನನ್ನ ಪಜಿರ್ ಕನಕಿನ ಏರಣ ತೂತಾರ. ಹಾ, ಈ ನನ್ನ ರೋಡ್ ರೋಡ್ ಪೊರಲ್ತು ಪೊರಳ ಪೊರಲ್ ತಂದು ಬರ್ತೀನಲ್ಲ. ಆರು ಬಂಡೇರು ಇತ್ತೆ ದೆಪ್ಪುಲಲ್ಲ, ಇತ್ತೆ ಬಾರ್ ಸೋಕುಂಡು they. ಆ? ಮುಳ್ಳುದ ಪೂರ ಇತ್ತಲ್ಲ. ಆ. ಇಂಚಿನ ಒಂಜಿ ಕಬೆ ಇತ್ತಲ್ಲ, ಐದಾಗ. ಕಬೆ ಏರ್ನ ಬಿತ್ತಲ್ ಗೋಪಿನಿ? ಅಲ್ಲ. ಅಂದ ಕಬೆ ಏರ್ನ ಬಿತ್ತಲ್ ಗೋಪಿನಿ? ಯಾರು ಆಫ್ ಮಲ್ತಿತ್ತೆ? ತೂಲೆ ಗೈಸ್, ಎನ್ನ ಕಬೆ ಟೆಂಚ್ ಆಪುಂಡು ತೂಲೆ ಗೈಸ್. ಇಂದೆ ಇಂದೆ ತೂಲೆ, ತೂಯಾರ ತೂಯಾರ ಗೈಸ್. ತುಯ್ಯ ಗಾಯ್ಸ್, ಅದಿರ ದಾನ ಆಯ್ತು ನೀನಿ. ఒక ಸಮಾಧಾನ ಆಲ್ತಂದುಲ್ಲಾರ. ಎನಾಗೆ ಪೋರ್ಚಿ ಬುಲ್ಲಾಲ. ದಾದ ಬನ್ನಿ ಕುಡೋರ ಬನ್ನ. ದಾದ ದಾಲಜ್ಜಿ. ಸರಿ ಪನ್ಲೆ, ಜೋರು ಮಾತೇರುಗಳ ಕೇನೋಡು, ಮಾತೇರುಗಳ ಒಂಜಿ ಖುಷಿ ಆವಡು ಬೊಕ. ನೀರು ಬಂದ ಬಾರಿಗೆ. ಏರ್ ಮಾತ? ಮುನ್ನಿಗೆ ರ್ಯಾಂಬೋಗೆ ಆಲ್ ಬಾಬುಜಲ್. ಹಾ, ಮುನ್ನಿ ಅಲ್ ಆಲ್ ಗಾಡಿ ಗಾಡಿ ಕಾಣಪಾರಿಗೆ. ಗಾಡಿ. ಓ ಟಿಪ್ಪಾರ. ಆಹಾ. ಹ್ಮ್. ಅಕಲೆ ಟ್ಯಾಬ್ ಲೋಡ್ ಪೋಯರೆಗೆ. ಹ್ಮ್. ಅಂಚ. ಏರ್ ಮಾತ? ಬೇ ಆಯೆ ಆಲ್ ಮುನ್ನಿ ಟ್ಯಾಬ್ ಲೋಡ್ ಡ್ಯಾನ್ಸ್ ಉಂಡುಗೆ. ಹ್ಮ್. ಅಂಚ. ಅವು ಓಡು ಸಾಂಗ್. ಓ ಮಾರಿಯಾ ಪಿಚಾಸಿ. ಬೋ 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 ಬೋ. ಮಾಲ್ ಬಿಯಂಗಿ ಡ್ಯಾನ್ಸ್ಗೆ. ಹಾ. ಮಾಲ್ ಬಿಯಂಗಿ ಅಲ್ಲ, I dance ready. ನೀರು ಕೂಡ ಕಟ್ಟುನೆ ಅಕ್ಲೆ ಕೋತು. I dance ready ಆತಿ, I dance ready ಆತಿ ರಂಜಿ ರಂಜಿ. ಇರ್ಬೋದು ಜರೆ ಬೊಕ ಜೋಕ ಅಜ್ಜರ ಬೋಡ್ಚಾ. ಹಾ, ಅಂಚಿನಪ್ಪಡಿ ಅಡ್ಡ ಪುಡಗ. ಎನ್ನ ಉಸಿರುಡು ನಿನ್ನ. ಹಾಗೆ ಗೊತ್ತಾಂಡೆ ದಾದ ಅಂದು ಪುನಃ ಚಕ್ಕುಲಿ ಅಗೆದು ಅಗೆದು ಯಾವ ವಾಸೊಪ್ಪುನಿ ಏಪತ್ತಿ ನೋಡೊಂದಲ್ಲ ಉಂಡ ಎನ್ನ ಡಿಕ್ಷನರಿ ಡಿಜ್ಜಂಚ. ಈ ಇಂದೆಟ್ಟು ನಡು ನೋಡು, ಒಂಜಿ ಮುಗ್ಗೆ ತಲಕದಾದನ ಉಂಡು ತೊಜಂಕಂತುಲೆ ಏಪಲಿಂಚ ಹಾಕುದ್ದೆಪ್ಪೊಡು ಬಯ್ಯಾನ ದೆಪ್ಪೆರಲ್ಲಿ ಪನ್ಪೆರ್. ಅವ ಐಕ್ ಮುದ್ದೆ ಅದು ಇಪ್ಪುಂಡವು ಉಪ್ಪುಂಡವು ಬಯ್ಯಾನ ಮುದ್ದೆ ಆಪುಂಡು. ಐಕ್ ಪನ್ಪೆರ್ ಬಯ್ಯಾನ ದೆಪ್ಪೆರಲ್ಲಿ ಪಂಡ ನಡುಟು ಪುರಿ ಪೂರ ಉಪ್ಪುಂಡ ಅಂಚ. ನಮಕೊಂಜಿ ಮಂಡೆಡ್ ಸಂಕಲ್ಪ ಆತೆ. ಹೌದು, ನಮ್ಮ ದುಂಬುಡ್ದಿಂಚಿ ಆತೆ ಕೇಂದು ಬೈದಿನ ಆಟಿಡ್ ತಿನ್ನೋಡು, ಆಟಿಡ್ ತಿನ್ನೋಡು. ಅಂಚ ನಮಕ್ ಆಟಿಡು ಮಾತ್ರ ತಿನ್ನೋಡು ಪನ್ಪ ಒಂಜಿ ಮಂಡೆಡ್ ಕುಲ್ದಿಪ್ಪುಂಡು ಆತೆ. ಬೊಕ ವಾ ದಿನಟ್ಟು ವಾ ಸೊಪ್ಪು ತಿನ್ನೋಡು ಪಂದು ಉಂಡದಾಲ. ಈ ಸೊಪ್ಪು ತಿಕ್ಕುನು ಮರಿಯಲಡ್ ಮಾತ್ರ ಈಗ ಆಟಿಡು ತಿನ್ನೋಡು ನನ್ಪಿರಿ. ಇತ್ತೆ ನಮಕ್ ತಿಕ್ಕುದು ನಂಚೆ ಅಂದೆತ್ತೆ ದಾದನ ಸಡನ್ ನೆನಪಾಂಡು. ಸೊಪ್ಪು ತಿನ್ನಂದೆಲ್ಲ ಮಸ್ತ್ ದಿನಾಂಡು. ಐಕ್ ಒಂದೊಂಜಿ ಎದುರು ತೋಜಿನಾಗ ಕಂತದೆ ಎತ್ತದು ತೊಜಂಕ್ ಮುತ್ತುನು ಒಂದು ಪನ್ಪೆರ್, ಕೊಯ್ಪುನತ್ತು ತೊಜಂಕ್ ಮುತ್ತುನು. ಕೋಡದ ವ್ಲಾಗ್ಡ್ಲ ಸಾಂಗ್ ದಿದ್ದಿತ್ತೆ. ಇಂಥ ವ್ಲಾಗ್ಡ್ಲ ಕೋಡದ ವ್ಲಾಗ್ಡ್ ಸುನೀತಾ ಶೆಟ್ಟಿಗೆ ಮಾತ್ರ ಗೊತ್ತಾತೀನಿ ಓ ಸಾಂಗ್ ಅಂದು. ಸುನೀತಾ ಶೆಟ್ಟಿ ಕಮೆಂಟ್ ಪಾರ್ದೇರು ಓ ಸಾಂಗ್ ಒಂದು ಅರ್ದೇನಲ ಅರ್ನಲ ಫೇವ್ರೆಟ್ ಸಾಂಗ್ಗೆ ಅವು. ಇನ್ನಿತ ಸಾಂಗ್ ಓವು ಏರು ಏರೆ ಗೊತ್ತಾ ನಿಂದು ಪನ್ಲೆ. ಇನಿ ಸಾಲ್ಯನ್ಲ ಆಯುಷುಲು ಉಲ್ಲೆರ್. ಅಂಚ ಜೋರ್ ಕೇನುಲ ಕಿಜ್ಜಾಕ್ಲೆಗ್ ಆಪುನೆಜ್ಜಿ ಸಾಂಗ್ ಕೇಂಡ. ಇಟ್ಲ ಇನಿ ಆಯುಷುಗೆ ಎಕ್ಸಾಮ್ಲ ಅಂಚ ಐಗ್ ಓದೆರ್ಲುಂಡು. ಯಾನ್ ಈ ಸಾಂಗ್ನು ಬೊಬ್ಬೆ ಪಾಡ್ಪಾವುನ ಬೊರ್ಚಿ ಪಂದ್ ಯಾನ್ ಇಯರ್ಫೋನ್ ಕೆಬಿಕ್ ಬ್ಲೂಟೂತ್ ಇದು ಕೇನೊಂದುಲ್ಲೆ. ಆಯುಷುಗೆ ಎಕ್ಸಾಮ್ ಹತ್ತು ನಾನು ಎಂಕುಲು ಇನಿ ಇಲ್ಲಡಿತ್ತದಯ. ಇನಿ ನೇರು ಮೈದಾನದ ಗಣಪತಿ ವಿಸರ್ಜನೆ ಅಂಚ. ಯಾಂಕುಲು ನಮ್ಮ ಮೂಲು ತೊಜಂಕ್ ಜತ್ತೊಂದುಲ್ಲ. ಸೊ ಆಟಿ ಆವಡು, ಸೋನ ಆವಡು, ನಿರ್ನಾಲ ಆವಡು, ಒವ್ಲ ಆವಡು, ಸೊಪ್ಪುಡು ಇಪ್ಪುನ ವಿಟಮಿನ್ ಪೋಪುಂಡ. ಅವು ಆ ತಿಂಗೊಲಾಂಡಲ ವಿಟಮಿನ್ ಉಪ್ಪುಂಡತ್ತ. ಯಾವ ನಮಕ್ ವಿಟಮಿನ್ ತಿಕ್ಕುಂಡ ಯಾವ ಬಟ್ಟಲ್ದ ಬರಿ ಒಂಜೊಂಜಿ ಚಮಚ ಫ್ರೆಶ್ ಕೊಂಡಂದು ಆಯ್ತಾ. ಮಾರ್ಕೆಟ್ದ ಸೊಪ್ಪು ಫ್ರೆಶ್ ಎಂದು ಬೊಕೆಂಜ ಫ್ರೆಶ್ ಆಗ್ತದಲ್ಲ. ಇಂದು ಅಂಡ ಮಲ್ಲೆಜ್ಜಿ ಆಟಿ ಸೋನ ಹೂವು ಆಂಡಲ ಸೊಪ್ಪು ಫ್ರೆಶ್, ವಿಟಮಿನ್ ತಿಕ್ಕುಂಡು, ದಾಲ ಕೆಮಿಕಲ್ ಇಜ್ಜಿ. ಮೆಲ್ಲಂಬೆ ಓ. ಗಾಡಿ. ಸೊಪ್ಪುನು ಜತ್ತದು ನೀರರಿಯರಿಂಚ ದೀದಿತ್ತೆ. ಸೊಪ್ಪುನು ಜತ್ತದು ದೆಕ್ಕದು ನೀರರಿಯರಿಂಚ ದೀದಿತ್ತೆ. ಬೊಕ್ಕ ಮೂರುಗನ್ ಮೂರಿ ಬೊಕ್ಕ ಲುಂಬುಂಡ ಐತ ಪ್ರೋಟ್ ನ್ಯೂಟ್ರಿಷನ್ಸ್ ಕಮ್ಮಿ ಆಪುಂಡು ಪಂದೊಂಜಿ ಭ್ರಮೆ ಉಂಡತ ನಮಕ್ ಅಂಚ. ಸೊಪ್ಪುರ್ದು ಜಾಸ್ತಿ ತಾರಾಯ ಅಂಡ ನಿಕ್ಲೆ ಒಂಜಿ ಟಿಪ್ಸ್ ಅನ್ಪೆ. ಎಂಕಾಯ್ಲಕ್ಕ ನಿಕ್ಲೆಗಾಯರೆ ಬಲ್ಲಿ, ನಿಕ್ಲೆ ಗೊತ್ತಿಪ್ಪ ದಾದನ ದಾದ ಗೊತ್ತು. ನಾನು ಏಪಾ ಸೊಪ್ಪು ಮಂತನಲ್ಲ ಉಂಡ ಉಪ್ಪುದ ಕಸ ಆಪುನು. ಸಾಲ್ಯಾನ್ ಸೊಪ್ಪು ತಿಂದ್ರೆ ಪೋಡಿಗರು ಶುರು ಒಂಚೂರು ತಿಂದು ತೂತೀನಿ, ಯಾಕಂದ್ರೆ ಉಪ್ಪುದ ಕಸ ಉಪ್ಪುಂಡು, ಅಂಚ ಉಪ್ಪುಂಡು. ಇತ್ತೆ ಎಂಕ್ ಒಂಜಿ ಟಿಪ್ಸ್ ಗೊತ್ತಾತು, ಒಂಜಿ ಸೀಕ್ರೆಟ್. ದಾದ ಪಂಡ, ಸುರುಕ್ಕೆ ಉಪ್ಪು ಪಾಡುಜಿ. ಇಂಚ ಬೇಯ್ತದ ಸೊಪ್ಪು ಫುಲ್ ಕುಲ್ಲುಂಡತ, ಐರ್ದು ಬೊಕ್ಕ ಅಪಗ ನಮಕ್ ಸರಿ ಗೊತ್ತಾಪುಂಡು ಏತ್ ಏತ್ ಉಂಡು. ಅಪಗ ಚೂರು ಪಾಡ್ನಾಡು ಈ ಜನ ನಮಕ್ ಬನ್ನಲೆ ಫುಲ್ ಇಪ್ಪುಂಡತ ಸೊಪ್ಪು. ಅವೇ ಅಂದಾಜು ದಿಂಚ ಪಾಡುವ. ಅವು ಬೇಯ್ತದ ಅಡೀಟ್ ಕುಲ್ದಾನಗ ಅವು ಉಪ್ಪು ಕಸ ಆಪುಂಡು. ಮಿಕ್ಕಿನಿ ಸೊಪ್ಪುರ್ದು ಜಾಸ್ತಿ ತಾರಾಯಿ ಉಂಡು. ಆರೊಂಜಿ ಪಂಡೇರ ಅದು ತಾರಾಯಿ ಜಾಸ್ತಿ ಪಾಡ್ಲೆ ಸೋಕ ಉಂಡು. ಸಾದಿಡು ಪೋನಾಗ ಸುಮಾರು ಜನ, ಏತ್ ಜನ ಪಂಡೇರು, ಏತ್ ಜನ ಕೇಂಡಿರಿ ಅನ್ ಸೊಪ್ಪು ದೆಪ್ಪುನಾಗ. ವಾ ಸಾಲಿಯನ್ ಕಮ್ಮೆಣಪ್ಪಡಿ ನೀರನ್ನು ಕಾತಂತೆ ಆಮ್ಲೆಟ್ ಮಲ್ಪುನ ಜನ ಬರ್ತೀನಿ. ಮೇರೆ ಅಜ್ಜ ಗಡ್ಡ ಬುರ್ದು ಬರ್ತೀನಿ ತೋಜುನ ತಲೆಗ್ಲೆ. ಇನಿ ಕಜಿಪು ಅತ್ತು ಇಂದೆಂಜ ತೊಜಂಕ್ ಒಂಜಿ ಬಂಗುಡೆ ಉಂಡು. ಒಂಜಿ ಬಂಗುಡೆಗಿತ್ತ ಪೆಟ್ಟಾಕ್ನ ಚಾನ್ಸ್. ಒಂಜಿ ಬಂಗುಡೆ ಫ್ರೈ ಉಂಡವು ಕಾಂಡೆ ಆಯುಷಗು ಮಲ್ತದಿನ ಆಯ್ ತಿಂತಿಜೆ. ಐದಕ್ಕ ಖಾಲಿ ಬಂಗುಡೆದ ಸಾರು ಉಂಡು. ಒಂಜೇ ಒಂಜಿ ಮೀನು ಇಜ್ಜೈ. ಐಕ್ ಈ ರೀತೆ ಆಮಲೆಟ್ ಮಲ್ಪೊಡು. They ಈರ್ ಆಮ್ಲೆಟ್ ಮಲ್ಪೊಡು. ಐಕ್ ಇರಂಕ ಆಕಂತೆ ಸೊಪ್ಪುದ ಐಡೆ ಇಜ್ಜಾಂಡ್. ಆ ಸಾರ್ಲ ಆಮ್ಲೆಟ್ಲ ಅಂದ್ ಇತ್ತೀನಿ. ಸೊಪ್ಪು ಆ ಸಾರ್ಲ ಆಮ್ಲೆಟ್ಲ ಅಂದ್ ಇತ್ತೀನಿ. ಸೊಪ್ಪುದ ಐಡೆ ಇಜ್ಜಾಣ. ಬುರ್ಜಿಯ ಬುರ್ಜಿಗೆ ಬನಲ ಇಜ್ಜಾಣ. ಸೊಪ್ಪು ಮಲ್ತೆ ಬನಲ ರಡ್ ರಡ್ ಉಂಟು. ಮೂಲೊಂಜಿ ಮೂಜಿ ಬನಲೆ ಉಂಟು. ಬನಲೆ ಇಜ್ಜಿ ಬುರ್ಜಿಗ್ ಆಮ್ಲೆಟ್ ಯಾವು ಆಯ್ ಒಂಜಿ ಬುರ್ಜಿ ಬುರ್ಜಿ. ನಿಂಗೆ ಆಮ್ಲೆಟ್ ಇಷ್ಟ. ಬುರ್ಜಿ ಬುರ್ಜಿ ಚುನ್ನ ಆಮ್ಲೆಟ್ ಆಪುಜಾಂಬೆ. ಬನಲೆ ಉಂಡು ಬುರ್ಜಿ ಬುರ್ಜಿ. ಎಂಕ್ ಬುರ್ಜಿ ಇಷ್ಟ ಇಜ್ಜಿ. ನಿಂಗೆ ಆಮ್ಲೆಟ್ ಎಂಕದ ನೀರು ಮಲ್ಕೊಡು ಆಂಡಲ. ನಾನು ಸೊಪ್ಪು ಯಾನ್ ಮಲ್ತೆ ಯಾವ ಕೋಲೆ ಮಲ್ಪ್ಲೆ. ಆ ಅಲ್ಲ ಆಮ್ಲೆಟ್ ಆವುಗೆ, ಅಲ್ಲ ಆಮ್ಲೆಟ್ ಆವುಗೆ ನಮ್ಮ. ಕರ್ಬದ ಕಾವಲಿಯಲ್ಲಿ ಆಮ್ಲೆಟ್ ಮಾಡಿದ್ರೆ ಒಳ್ಳೇದಾಗ್ತದೆ. ಬೊರ್ಚಿ ಒಳ್ಳೇದು ಗೋಡೆ ಆತು ನಿನ್ನೆ ಕೂಡ ಒಳ್ಳೇದು ಬೊರ್ಚಿ. ಪೂರ ಗೋಡೆ ಆಡ ಹೋಗಿನಿ. ಬೋಟ್ಲೇರ್ನಪ್ಪ ಸುಮಾರು ಒಳ್ಳೇದು. ಗಂಡಸರ ಸಾಮ್ರಾಜ್ಯ ಅಲ್ಲ, ಒಬ್ಬ ಹುಡುಗ. ಒಬ್ಬ ಹುಡುಗ, ಒಬ್ಬ ಮೀಸೆ ಬರೋ ಹುಡುಗ. ಹುಡುಗಿ. ಬೋಟ್ಲೇರ್ನವರು ತುಂಬಾ ಇದ್ದಾರೆ ಇಲ್ಲಿ. ಅವನು ಕಿಲ್ಲಿ ಬೋಟ್ಲ. ಯಾವ ಬಂದ್ಲಿ? ನಾನು ದೊಡ್ಡ ಬೋಟ್ಲ. ಅವ ಕಿಲ್ಲಿ ಬೋಟ್ಲ. ಆ, ನಾನು ದೊಡ್ಡ ಬೋಟ್ಲ. ಮತ್ತೆ ನಿಮ್ಮ ಎದುರಿರುದು ಅದು ಪರ್ಮನೆಂಟ್ ಬೋಟ್ಲ ಅಲ್ಲ? ಆ, ಎದುರು ಗೊತ್ತಾಯ್ತಾ? ಬಾಣ. ಇನಿ ಅಕ್ಲೆಗ್ ಪೂರ ವಯಸ್ಸೊಂದಿನಿ ಯಾನೊಂತೆ ಕುಲೊಂದೆ. ಇನ್ನೆನ್ನ ಬೇಲೆ ಆಂಡ್ ಪೂರ ಏಪಲ್ ಆನ್ ಈ ಬೇಲೆ ಲಾಸ್ಟ್ ದೀಪ ದಾಯಪಂಡ ಬೇಲೆ ಮಲ್ತು ಸೆಕೆ ಅನಗ ಸೆಕೆ ನನದಲ್ಲಿ ಜಾಂಡ ಪೂರ ತುಂಬ ಐದೋಡು ನನದಾಲಿ ಜಾಂಡ ಪೂರ ತುಂಬ ಐದೋಡು ಆಂಡ್ ಬತ್ ಗುಲ್ಗುಲ ಆಂಡ್ ನಿಜ ಜಪ್ಪೆ ಬೊಕ್ಕ ಪಪ್ಪ ನೇ ಎಲ್ಲಿ ಬತ್ತನ ಬಂಗುಡೆಗೆ ಪೆಟ್ಟ ಹಾಕುಣ ಒಂಜಿ ಬಂಗುಡೆ ಎಲು ಬತ್ತನ ಎಲ್ ಇಂದು ಎಲಿ ಬತ್ತನ ಅಂದಿ ಅಂದು ಎಲಿ ಆಯನೆ ತಿಂದಿನಿ ಆಯನೆ ತಿಂದಿನಿ ಒಂಜಿ ಯಾನ್ ಒಂಜಿ ಯಾನ್ ಒಂಜಿ ಬಂಗುಡೆ ಪೆಟ್ಟ ಹಾಕುಣ ನೆನ್ನಿ ಮುಲ್ ಪೆಟ್ಟ ಹಾಕುನ ತುಂಬೆ ಅವೇನಂತ ಬೆಚ್ಚ ಮಲ್ದೊಡಿಯೇ ಇದು ಬೆಚ್ಚ ಆಲ್ತೆ ಬೆಚ್ಚ ಆಲ್ತೆ ಅಂದು ಹೋಯ್ನೆ ಬಂಗುಡೆ ಸತ್ಯ ಸುರುಕು ಕಾವು ಬೆಚ್ಚ ಆಲ್ತೆ. ನೀ ತೇರೆ ಒಂಜಿ ಬಂಗುಡೆ ಇಂಕೆ ನಾನು ಮಧ್ಯಾಹ್ನ ಇದ್ದೇನೆ ಯಾನ ಮಧ್ಯಾಹ್ನ ತಿಂತುಜಿ ಯಾನ್ ಇತ್ತೇನ ಮಧ್ಯಾಹ್ನ ನಾನು ತಿಂತೇನ ಹೆಂಗ್ ಕೊರ್ಚಿ ಹೆಂಗ್ ಕಂಚ ಬರಜ್ಜಿ ಬಾಲ ಉಂಟು ಬೊರ್ಚಿ ಹೆಂಗ್ ಮಂಡ್ಯ ತೊಜಂಕ್ ಕೈ ಪುಂಡ ತುಲೆ ದೆತ್ತು ತುಲೆ ಕೈ ಪುಂಡ ತುಲೆ ಕೈ ಪುಂಡ ಬೊಕ್ಕ ಆಟಿ ಆಣದಾನೆ ಸೋನ ಆಣದಾನೆ ನಿರ್ನಾಲ ಆಣದಾನೆ ವಿಟಮಿನ್ ಪೂಜಾ ಆಟಿ ಕಾಫ್ಟರ್ ಮನಸ್ಸು ಎಂಚಿನೆ ಇದು ಎಂಚಾತಂಡು ವಾರೆ ವಾ ಎಂತ ಭೋಜನ ಮಾರೆ ಯಾರಿಗುಂಟು ಯಾರಿಗಿಲ್ಲ ಒಳ್ಳೆ ಭೋಜನ ಪುಣ್ಯ ಮಾಡಿದಿರಿ ನೀವು ಒಳ್ಳೆ ಎನ್ನೆ ಪಾಯಸನ ಯಾವಿಯೇ ಬಂಗುಡೆದ ರೇಸ ಬಂಗುಡೆ ಕಾಯ್ತಿನ ತಜಂಕು ಸೊಪ್ಪು ಒಂಜಿ ಎಲ್ಲಿ ಅರ್ಧ ಅರ್ಧ ತೆತ್ತಿದ ಆಮ್ಲೆಟ್ ಅರ್ಧ ತೆತ್ತಿದ ಆಮ್ಲೆಟ್ ಸಾಲಿಯಾನಿದು ದೊಡ್ಡ ಮನಸ್ಸಾಯ್ತಾ ನೋಡಿ, ಒಂದು ತುಂಡು ಕೆಲ್ಲು ಮುಟ್ಟೆ ಕೊಟ್ಟಿದ್ದಾರೆ. ಖಾಲಿ ಕೊಡಿ ಮಾತ್ರ ನೋಡಿ, ಒಳ್ಳೆ ಮನಸ್ಸು. ಖಾಲಿ ಅದರಲ್ಲಿ ಇದು ಮಾತ್ರ ಖಾಲಿ ಏಟು ಮಾತ್ರ ಮಾಸ ಒಂಜಿ ಚೂರ್ಲ ಇಜ್ಜಿ. ಯಾನೊಂಜಿ ಬಂಗುಡದ ಇಲ್ಯ ಇಲ್ಯ ಕೊಡಿ ಮುಟ್ಟೆ ರಡ್ಡು ಉಂಡೆ ಪಂಜರಾಂಡು ಖುಷಿಯಾಂಡು. ಎಲ್ಲಿ ಆಮ್ಲೆಟ್ ಒಂಜಿ ರಡ್ಡು ಉಂಡೆ ಖುಷಿ ಆಯ್ತಾ? ಖುಷಿ ಆಂಡ್. ಯಾವ ಯಾನ ಕೋಡತ್ತು ಮುರಣಿದ ವ್ಲಾಗ್ಡ್ ಪಂಡೆ ಆಯ್ತ ದುಮ್ನಾನಿ ಚೌತಿದ ವ್ಲಾಗ್ಡ್ಲ ಪಂಡೆ ಚೌತಿದ ಚಂದ್ರನ ತೋಂಡ ಅಪವಾದ ತಪ್ಪುಜ ಅಪವಾದ ಗ್ಯಾರಂಟಿಂದು ಅವಿದ ಟಿ ವಿಡ್ಲದುಲೆ ನೇರು ಮೈದಾನದ ಪ್ರೋಗ್ರಾಮ್ ಒಂದುಂಡು ಐಟ್ಲ ಪನೊಂದುಲ್ಲೆರು ಅಪವಾದ ಪಂಡ ಎಂಚ ಪಂಡ ನಮ ತಪ್ಪೇ ಮಂತಿಪ್ಪುಜ ನಮ್ಮ ತಪ್ಪೇ ಮಂತಿಪ್ಪುಜ ಮಲ್ಪಂದಿನ ತಪ್ಪು ನಮ್ಮ ಮಿತ್ತು ಬರ್ಪುಂಡು ನಮಕ್ ಅಪವಾದ ಬರ್ಪುಂಡು ಪಂದ್ ಅಂಚ ಬೊಕ್ಕಲ ಪುಣ್ಣಮೆದ ಇಡೀ ಚಂದ್ರ ಉಪ್ಪುಂಡತ ಅವು ತೂಂಡ ಆ ವರ್ಷಕ್ಕೇನು ನನೆ ಬೊರ್ಚಿ ಅಪವಾದಗಳ ಸುರಿಮಳೆ ನೆನ್ಪನುಲಿ ಅಂಚ ಎಂಕಿತ್ತೆ ಮುರಣಿದ ವ್ಲಾಗ್ ಮಸ್ತ್ ಇಲ್ಯಾಂಡು ವಾಯ್ಸ್ ಕವರ್ ಕೊರೆಲ್ಲ ಆಯ್ಜಿ ಅವೇನೊಂಜಿ ಎಕ್ಸ್ಪ್ಲೇನ್ ಅದು ಪನೋಡು ಅವೇನು ಎಕ್ಸ್ಪ್ಲೇನ್ ಮಲ್ಪೊಡು ಅಂದ್ ಇತ್ತೀನಿ ನಾನು ಅಪವಾದ ನೈಟ್ ವೀಡಿಯೋ ನಿಜ್ಜಂಡು ಬೊಕ ದಾದ ಅನ್ಪುನು ರಡ್ಡ್ ದಿನತ್ತ ಇಲ್ಲೆಲ್ಲ ವ್ಲಾಗ್ ಇತ್ತೀನಿ ನಡೆಗೆ ಒಂಜಿ ಪಾಡ್ನ್ಯಾನ್ ಫೇಸ್ ಕ್ಯಾಮ್ರಾದ ಪಾತೆರ್ದೊಡು ಪಾತೆರ ಟೈಮ್ಲ ತಿಕ್ಕಿಜಿ ಬೊಕ ದಾದನ ಗೊತ್ತುಜಿ ಅಂಚ ಪೂರ ಉಂಡು ಆ ವ್ಲಾಗ್ ಶೆ ಅಂಡ ಐಕ್ ದಾದ ಪನ್ಪುನು ಖಾಲಿ ಅಪವಾದ ಗ್ಯಾರಂಟಿಂದು ಮಾತ್ರ ಪಂಡ ಎಂಕೆ ಸಂಬಂಧ ನಿಜ ಅಂಚ ಅರ್ಧಂಬರ್ಧ ಪಂಡ ಅವು ಗಣಪತಿ ಪೂರ ಕಡಿಟುಂದು ಅದು ಪೋ ಅಪ್ಪೆಲ್ಲಡವೆ ಗೌರಿನ ಇಲ್ಲಡೆ ಬತ್ತದು ಪೂರ ಭಕ್ಷ್ಯ ಭೋಜನ ಅದು ಪೂರ ಉಂಡು ಉಪ್ಪುಂಡದ ಅವೇನು ಪೂರ ತಿಂದು ಪೋನಾಗದೆ ಚಂದ್ರೆ ತೂದು ತೆಲಿಪುನಿಗೆ ಗಣಪತಿನ ಬಂಜಿಂದ ಅನಾಗ ಐಕ್ ದೇವರೇ ಕೋಪ ಬತ್ತದು ಶಾಪ ಕೊರ್ಪುನು ಎನ್ನ ಚೌತಿದ ದಿನ ತಾನೇ ಏರು ನಿನಂತು ಏರ ಅಕ್ಲೆಗ್ ಅಪವಾದ ತಪ್ಪುಜಿ ಇಂದ್ ಅಂಚ ಅಪವಾದ ಅಪವಾದ ಪಂಡ ಅವೇ ಮಲ್ಪಂದಿನ ತಪ್ಪುಗು ನಮ್ಮ ಗುರಿಯಾಪ ಪಂದ್ ನಮ್ಮ ಮಲ್ಪಂದಿನ ತಪ್ಪು ನಮ್ಮ ದರದ ಮಿತ್ತು ಬರ್ಪುನು ನೇರು ಮೈದಾಂಡು ಜನ ತುಲೆ ಫುಲ್ಲು ಹಾಂ ಓ ಕುಂಟು ಮೂಲೆನಾ? How ನಲ್ಲ ಬೇಲೆ ಮುಗಿದಿಜ್ಜಿ ಎನ್ನ ಬೇಲೆ ನಲ್ಲ going on going on going on. ಈ ವ್ಲಾಗನ್ ಮಾದಿರಿಡೆಗ್ ಮುಗಿಪ್ಪೆ. ಬಾಯ್. ಟಾಟಾ ಬಾಯ್.